ಹಲೋ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಾಡ್ಲಂಚಿಲ್ಲ ಮಾತಾಡಲ್ಲ ಸೌಕ್ ಎಲ್ಲರೂ ಬಂದೇನೊಂದಿಲ್ಲ ಎಲ್ಲ ಸೌಕ್ಯದಲ್ಲೇ ಒಂಚೂರು ಲೇಟ್ ಅಂಡು ಲಾಗ್ ಬರೋ ಸ್ಟಾರ್ಟ್ ಮಾಡ್ನಾಗ ನ್ಯೂಸ್ ಉಂಡದ ಬೊಕ್ಕ ಯಾನಿತ್ತೆ ಒಂಜಿ ಸದ್ಯಗ ನ್ಯೂಸ್ ವರ್ಕ್ ಮಂತೊಂದಿಪ್ಪುನ ಪಂಡ ಒಂಜಿ ಸಿಚುವೇಶನ್ ಅರ್ಥನೇ ಮಂತೊಂಜೇರು ಅಪ್ಪ ಐಸಿ ಡಿಪ್ಪಿನ ಟೈಮ್ಡು ಒಂಥರ ರಾಜ್ಪತಿರೇರು ಬೊಕ್ಕ ಸಂಬಳಗೆ ಎನ್ನಾಗ ಕೊರೋನಾಲಿಜ್ಜೇರಿ ಅಂಪ 20 ದಿನ ವರ್ಕ್ ಮಂತದೆ ಇನ್ನೆಲ್ಲ ಸಂಬಳ ಕೊಡ್ಜೇರಿ ಇಪ್ಪಡು ಮಲ್ಲೆಜ್ಜಿ ಅಂಚ ಇಂಕ ಅಂಚಿನಕ್ಲ ಅಂಚೆ ಇಪ್ಪನಕ್ಲ ಬೇಲೆಲ್ಲ ಬುಡ್ಚಿ ಇವಾಗ ಅಂಚಿನ ವ್ಯಕ್ತಿನಕ್ಲ ಸಂಬಂಧ ಎಲ್ಲ ಬುಡ್ಚಿ ಪಂದ ಇನ್ನು ಅಡೆಗೆ ಬಿಡ್ದಿಯೆ ದೇವರು ಒಂಜಿ ಓವಾಂಡ ಒಂಜಿ ಕಡೆ ಟಿಂಕ್ ಒಳಿಪವೆರು ಬೊಕ ಪೋಯಿನ ಕಾಸೆ ಓವಾಂಡ ಅತ್ತೆ ಎನ್ನರ ತೇರೆಗಲ್ನ ಸೇರೋಡಿತ್ತಂಡ ಇಜಂಡ ಪೋಯಿನ ಕಾಸೆ ಎಂಚಾನ ಇಂಕ ಒಂಜಿ ರೀತಿ ಇಟ್ಟು ಬರುವಂತ ನಂಬಿಕೊಂಡು ಅದಕ್ಕೋಸ್ಕರ ನಾನು ಇನ್ನು ಬಿಡ್ತಿತ್ತೆ ದುಂಬುದವೆ ಸತ್ಯ ಬತ್ತೊಂಜಿನ ಮಂತೊಂದುಲ್ಲೆ ನರಮನ್ಯಾಗ ಬೋಡಾಯಿನ ಮೇಯ್ನ್ ಮನುಷ್ಯತ್ವ ಅವೇ ಇಜ್ಜಂಡದ ಈಗ ಏತು ದುಡ್ಡಿತ್ತನದಾನೆ ಸೊ ಬೊಕ ನರಮನ್ಯನ ರುಚಿ ಗೊತ್ತಿಜ್ಜಂತ ಇಪ್ಪಿರತ್ತೆ ಕೆಲವುದಕ್ಲಿ ಸೊ ಅಂಚಿನಕ್ಲಿ ಹಿಡ್ದು ನಾನು ದೂರನೇ ಇಲ್ಲೇ ದೂರನೇ ಇಪ್ಪೇಲ ಬೊಕ್ಕ ಕೆಲವೊಂಜಿ ರಿಲೇಷನ್ಶಿಪ್ ನಾನು ಬುಡೊಂದುಲ್ಲೆ ದಯಪಂಡ ಇಂಕ ಸೂಟ ಆಪುಜಿಂದ ಬೊಕ್ಕ ಬೊಕ್ಕ ನಮಕ್ಕೆ ಬೆನ್ನಿಗೆ ಚೂರಿ ಪಾಡ್ನೋನ ಇಜಂಟ ನಮ್ಮರ್ದು ಅಕ್ಲೆ ಎಡ್ಡೆನ್ನಾಗ್ಲಾತು ಲಾಸ್ಟಿಗೆ ನಮಕ್ಕೆ ತೊಂದರೆ ಆಪುಂಡದ ಸೊ ಅಂಚಿನ ಅಕ್ಲೇನು ಮತ್ತೆ ನಾನು ಅವಾಯ್ಡ್ ಮಂತೊಂದುಲ್ಲೆ ಇಂಕ ಗೊತ್ತಾಂಡು ಏರು ಎಂಚೊಲ್ಲೆರು ಏರೇನು ಜಾಸ್ತಿ ನಂಬೊಡಿತ್ತಂಡು ಏನು ಓಲು ತಪ್ಪು ಮಂತೆ ಪೂರ ಹೆಂಗೆ ಗೊತ್ತಾಂಡು ನಮ್ಮ ಜಾಸ್ತಿ ಎಡ್ಡೆಂದಿನಾಗ್ಲಾಂಡು ಅವೇ ತಪ್ಪಾಪುಂಡು ಸೊ ಇಪ್ಪಡು ಆಯ್ನ ವಾತುಕೊಂಡು ನಾನು ಜಾಗ್ರತೆ ಇಪ್ಪುಡು ಬೊಕ್ಕೊಂಜಿ ವಿಷಯದ ಪಂಡ ಇನಿ ಜೀವಿತ ಗೊತ್ತರಕ್ಕ ಮೆಸೇಜ್ ಅಂತ ಇತ್ತಿರಿ ಇನಿ ಕೋಡೇನದ ನನ್ನ ಮೆಸೇಜ್ ಅಂತ ಯಾನು ತೂತುನ್ ನೆಜ್ಜಿ ಇನ್ಸ್ಟಾಗ್ರಾಮು ಯಾನು ತೂತುನ್ ನೆಜ್ಜಿ ಎಪ್ಪನಮಂತನ ವೀಡಿಯೋನು ಕೋಡೆ ಪಾಡ್ದಿತ್ತೆ ಅಂಚ ಇನಿ ಚಾಟಿಗೆ ಪೋನಾಗ ಇನ್ಸ್ಟಾಗ್ರಾಮ್ಡು ಚಾಟ್ಸ್ ಸಿಪ್ಪನದ ಈಗ ಪೋನಾಗ ಜೀವಿತ ಗೊತ್ತರನ ಮೆಸೇಜ್ ಇತ್ತಂಡು ಅಯ್ಯೋ ಎತ್ತು ಸಮಾಧಾನ ಬಂತಿರಂದಿಜ್ಜಿ ಮೆಸೇಜ್ ಎತ್ತಂದೆ ವಾಯ್ಸ್ ಮೆಸೇಜ್ ಎತ್ತಂದೆ ಮೆಸೇಜ್ ಜಾಸ್ತಿ ನಾವು ಕನೆಕ್ಟ್ ಅಪ್ನ ವಾಯ್ಸ್ ಮೆಸೇಜ್ ಸೊ ಆ ವಾಯ್ಸ್ ಮೆಸೇಜ್ ಯಾರು ಪಾತಿರ್ನ ತೋದಿ ಎಂಕೆ ಕಣ್ಣನಿರತ್ತಂಡು ಆತು ಸಪೋರ್ಟ್ ಮಂತಿರು ಬೊಕ್ಕ ಕಮೆಂಟ್ಸಿಗೆ ಪೂರ ಪಾತಿರ ಪೋಡ್ಚಿ ಪೂರ ಪಂಡೇರು ಪಂಡ ಸೊ ಆರು ಪೂರ ಕಮೆಂಟ್ಸ್ನ ಅಬ್ಸರ್ವ್ ಮಂತುದೆರು ಸೊ ಐಕ್ ಮತ್ತು ತಲೆ ಕೊರ್ರೆ ಪೋಡ್ಚಿ ನಮ್ಮ ಹೆಲ್ತ್ ಹಾಳಾಪುಂಡು ಅಂಚಿ ಅನ್ಪಂಡೇರು ಇಜ್ಜಂಡ್ಲ ಯಾನ್ ನನ್ನ ತಲೆ ಕೊರ್ಪುನ ಇಜ್ಜಿ ಅಕ್ಲೆ ಎಂಚ ಬೋಂಡ್ಲ ಬಗ್ಲು ಒಂದು ಇಪ್ಪಡು ಯಾನ್ ಕೋಡೆಂಜಿ ಲಾಗ್ ಮಲ್ತದೆ ಇನ್ನೊಂಜಿ ಪಾಡದ್ ಬಿಡ್ಪೆ ಬೊಕ್ಕ ಅಡಿಗೆ ಲಾಸ್ಟ್ ಯಾನ್ ದಾದ ಕಮೆಂಟಿಗೆ ರಿಪ್ಲೈ ಮಲ್ತೊಂದು ಕುಲ್ನು ಬೊಕ್ಕ ಜೀವಿತಕ್ಕ ಮಸ್ತ್ ಸಪೋರ್ಟ್ ಮಂತೇರು ಬೊಕ್ಕ ಒಂದು ಹಾಸ್ಟಿಂಗ್ ಪೂರ ಮನ್ಪು ಸುಬ್ರಹ್ಮಣ್ಯ ಸೈಡ್ ಇಜನ ಇಂಚಿಗೆ ಏರ್ಲ ಇಜ್ಜಿಂದು ಪೂರ ಬಂದು ಸುಮಾರು ಸಪೋರ್ಟ್ ಅಂತೀರಿ ಬೊಕ್ಕೆ ಹೆಂಗೆ ನಮಗೆ ಯಾತು ಗೊತ್ತು ಜೇತ ಬೊಕ್ಕ ನಮಗೆ ಗೊತ್ತಿಜಂತೆ ಶುರು ಮಂತದ್ದು ನಮ್ಮ ಪೋಯ್ನಲ್ಲಿ ಫ್ಲಾಪ್ ಬರಬಲ್ಲಿ ಅದ ಅದಕ್ಕೋಸ್ಕರ ಎಂಕ ಪ್ಲ್ಯಾನ್ ಇತ್ತಂಡು ಬಟ್ ಅರ್ನ ಸಪೋರ್ಟ್ ತುನಾಗ ಮನ್ಪಗ ಅಂದಾಪುಂಡು ಮಸ್ತ್ ಸಪೋರ್ಟಿವ್ ಬೊಕ್ಕ ಆ್ಯಟಿಟ್ಯೂಡ್ ಇಜ್ಜಿ ಅವು ಮತ್ತು ಹೆಂಗೆ ಮಸ್ತ್ ಇಷ್ಟ ಆತಂಡು ಪಂಡ ದಾದಾನ ಮೆಸೇಜ್ ಅಂತನಾಗ ರಪ್ಪ ಏತು ಬ್ಯುಸಿ ಪಂಡ ಜಾಬ್ಲ ಮಲ್ತು ನೋಡು ಹಾಸ್ಟ್ಲ ಮಲ್ತು ನೋಡು ಅಂಚಿ ದುಂಬು ಕ್ಯಾಟ್ರಿಂಗ್ ಐಕ್ ಮತ್ತು ಪೋಂದಿತ್ತಿರತ್ತ ಬೊಕ್ಕ ಆತ ಬ್ಯುಸಿ ಇಪ್ಪುನಾಗಲ್ಲ ನಾವು ಕೆಲವೊಂದು ಸರ್ತಿ ಆಗಲಿ ಶೂಟ್ ಮತ್ತು ಇಪ್ಪುಂಡು ಆ ಟೈಮ್ ಒಡ್ಲ ನಾವು ಕೊಂಚ ಟೈಮ್ ಕೊರ್ಪಿರನ್ನಾಗ ಖುಷಿ ಆಪುಂಡು ಪಂಡ ಕೆಲವುದಕ್ಲು ತೂಪೇರು ಮೆಸೇಜ್ ತೂತೈನ ಅಡಿಗೆ ಬಿಡ್ಪುನ ಜನ ದಾಲ ವಿಸಿಟ್ ಜನ ಆ್ಯಟಿಟ್ಯೂಡ್ ಮಂತೊಂದು ಇಪ್ಪಿರು ಅಂಚಿನಕ್ಲು ನೋಡು ಏತೋ ಬೆಸ್ಟ್ ಜನ ಅಂತ ಪನೊಲಿ ಬೊಕ್ಕ ಹಿಂಗೆ ಮಸ್ತ್ ಇಷ್ಟ ಎಂತ ದಾನ ಪೋಸ್ಟ್ ಪಾಡೊಂದಿಪ್ಪುನ ಎಂತ ದಾನ ಪನೊಂದಿಪ್ಪೆ ಬೊಕ್ಕ ಅರ ಮೆಸೇಜ್ ಮತ್ತು ತೂತ ಹಿಂಗೆ ಮಸ್ತ್ ಖುಷಿ ಅಂಡು ಸೊ ಥ್ಯಾಂಕ್ ಯು ಅಕ್ಕ ಮಸ್ತ್ ಸಪೋರ್ಟ್ ಮಂತಾರೆ ನಾನೆಲ್ಲ ಸಪೋರ್ಟ್ ಇಪ್ಪಡಂದೆ ಕೇಂದ್ರನ್ವೆ ಸೊ ಅರೆಗೆ ಬಂಗ ಗೊತ್ತುಂಡು ಅದಕ್ಕೋಸ್ಕರ ಹೆಂಗೆ ದಾದ ಸಮಾಧಾನ ಮನೆಯರ ಬತ್ತೀರಿ ಆರಾದಿಪ್ಪಡು ಡಾಲಿ ಲಾಗರ್ ಆದಿಪ್ಪಡು ಹೆಂಗೆ ಮಸ್ತ್ ಇಷ್ಟದ ಲಾಗರ್ನಗ್ಲು ಲಾಗ್ ತೂಪುನ ಜಾಸ್ತಿ ಪಂಡ ಡಾಲಿ ಲಾಗರ್ ರಂಜಿತಾ ಇದಕ್ಕೆ ಜೀವಿತ ಕುತ್ತರ್ ಬೊಕ್ಕ ಮೇರಲ್ಲಿರದ ಗೌತಮಿ ಅರ್ನ 4 ಜನದ ವೀಡಿಯೋ ಲಾಗ್ ತಗೊಂಡಿಪ್ಪೆ ಬೊಕ್ಕ ಮೇರೆ ಅನುಷಾ ಕೃಷ್ಣ ನಮ್ಮ ಆನಿ ಮುಲ್ಪನೆ ಕೈಕಂಬದಾರು ಅರ್ನ ಕೆಲವು ಲಾಗ್ ತಗೊಂಡಿಪ್ಪೆ ಅಂಚೆ ಇತ್ತೆ ಮುರನಿರ್ತಕ್ಕೆ ದಾಲ ತಗೊಂದಿಜ್ಜಿ ರೀಲ್ಸ್ ಎಲ್ಲ ತೂನಗ ದುವೇ ಬರ್ಪುನ ಅಪ್ಪ ನಾವು ಇಜ್ಜಂಡ ನಮ್ಮ ಸಿಚುವೇಶನ್ದ ಐನು ಪುರ ತೂನಗ ಕಣ್ಣು ತಿಂಜುಂಡು ಹಾಸ್ಪಿಟಲ್ದ ಸೊ ಆ ಥಾಟ್ ಪೂರ ಬನ್ನಗೊಂಡತ ಕಣ್ಣು ತಿಂಜುಂಡು ಅಂಚ ಏನ ಫೇವ್ರೆಟ್ ಲಾಗರ್ನಾಗ್ಲಿ ಇವಾಗ ಆಗ್ಲೂ ಪೂರ ನಮಕ್ ಬತ್ತದ ಸಾಂತ್ವನ ಬನ್ನ ಪಂಡಾಗ್ಲು ಮಸ್ತ್ ಫೇಮಸ್ ಇಲ್ಲರತ್ತ ಅಂಚ ಆಗ್ಲೂ ಪೂರ ಬತ್ತದ ಸಮಾಧಾನ ಉಂಟು ಭಾರಿ ಖುಷಿ ಆಪುಂಡು ಡಾಲಿ ಲಾಗರ್ ಆದಿಪ್ಪಡು ಮೊಗ್ಲು ಜೀವಿತ ಕುತ್ತರ ಆದಿಪ್ಪಡು ಖುಷಿ ಅಂಡು ಸಪೋರ್ಟ್ ಮಂತಾರತ್ತ ಆತಿ ಅವಿಂಕ್ ಬೊಕ್ಕ ದಾದ ಹೆಲ್ಪ್ ಇತ್ತಲ್ಲ ಏನಕ್ಕೇನು ಎರಡ ಅಂಚ ಸೊ ಇನ್ನೊಂಜಿ ಇಂಕ ಪನೋಡುಂದೆ ಅಂಡು ದೈವಾಂಡ ಯಾನ್ ಇನ್ನಿ ಮೆಸೇಜ್ ತೋಯ್ನ ಇಂಕರ್ನ ಮೆಸೇಜ್ ದಾದ ಆದಿಪ್ಪುನ್ ತೂನಾಗ ಬೊಕ್ಕ ನಂಬರ್ ಮಾತ ಕೊರ್ನ ಯಾನ್ ಎಕ್ಸ್ಪೆಕ್ಟೇ ಮಂತಿಜ್ಜಂಡು ಸೊ ಮಸ್ತ್ ಖುಷಿ ಅಂಡು ಐಟಿ ಗೊತ್ತಾಪುಂಡು ಏತು ಎಡ್ಡೆದಿನಕ್ಲೆ ಪಂಡ ಐತೆ ಕೆಲವುದಕ್ಲು
ನಮ್ಮದು ಕೇಂಡನೆ ಕೊರ್ಪುಜಿರು. ಸೊ ಯಾನ್ ಇಕ್ಕದು ಏರೆಡ್ಲಕ್ಕೆ ಏನಿಯರ್ಲ ಪೋಪುಜಿ ಬೊಕ ದಾದಾಂಡ ಹೆಲ್ಪ್ ಬೋಡಂಡ ಇಜ್ಜಂಡ ಸಜೆಷನ್ ಬೋಡಂಡ ಏನಡ ಕೇನು ಪಂದ್ ನಂಬರ್ ಕೊರಿಯರು. ಸೊ ಅಂಚ ಪೂರ ಏರಿಪ್ಪೆರ್ ನಮಕ್ ಕಿರಿಕಿರಿ ಆಪುಂಡು ಪಂಡಿತ್ತು ದೂರ ಸರಿಪುನ್ನೆ ಎತ್ತಂದೆ ಅಂದ ನಂಬರ್ ದಿತ್ತನು ನಿಕ್ ದಾದಾಂಡ ಹೆಲ್ಪ್ ಬೋಡಂಡ ಕಾಲ್ ಅನ್ಪೋಚನ ಮೆಸೇಜ್ ಅನ್ಪಂದು ಏರ್ಕೇನು ಇರತ್ತ. ಸೊ ಅಂಚ ಥ್ಯಾಂಕ್ ಯು ಅಕ್ಕ ಸಪೋರ್ಟ್ ಮಂತನಿಗೆ ಸಪೋರ್ಟೆಡ್ ಆತ ಇಪ್ಪುಲೆ ಅಂಚ ಕೈನಿ ಒಂಜ ಸೊದೆ ಪರಿಕ್ ಪೋಡು ಅಂತುಲ್ಲ ಏನ ಒಂಚೂರು ಲತಂಡದ ವಿತ್ತಲ ಬೆಂಡೆಕಾಯ್ದ ವಿತ್ತಲ ಕೊಂತು ದಿತ್ತುಂಡು ಐಕ್ ಮಣ್ಣು ಪೂರ ಬಾರ್ದು ಆ ಮಣ್ಣಡು ಬಾರಿ ಶೋಕಾಪುಂಡು ಐಕ್ ಮಾತ್ರ ಅಂಬಿ ನೀರು ಪೂರ ಬಾಡೊಂದಿತ್ತಂಡ ಶೋಕವು ಅಂಚ ತೂಡು ಒಂಜಣಂಚಿ ಪೋಡು ಅಂಚ ಕೋಡೆ ಬೊಕ ಬಜ್ಜಿ ಇತ್ತುಂಡು ನನ್ನ ತೋಟ ಪಾರ ಇಪ್ಪಂದು ಬಜ್ಜಿ ಬಿಚಾರದು ಮಾಯ್ಪುಲಂತೆ ಬಾಕಿಂಡು ಬೊಕ್ಕ ಕುಡ್ಲ ಸೈಡ್ ಪೂರ ಬಲೆ ಇಂದು ಪೂರ ಪಂಡಿರು ಎಂಕ್ ಕುಡ್ಲ ಸೈಡ್ ಬರೋಲಿ ಬತ್ತಂಡ ಅಮ್ಮ ಹೊಡ್ತಿ ಆಪೇರು ಮಲ್ಪ ಎಂಕ್ ಅಪ್ ಆ್ಯಂಡ್ ಡೌನ್ ಮನ್ಪೇರ ಮಸ್ತ್ ಬಂಗಾಪುಂಡು ಮೂಜಿ ಗಂಟೆ ಉಂಡು ಮೂಜಿ ಗಂಟೆ ಮಿತ್ತುಂಡು ಕುಡ್ಲಗ್ ಬರೆಯರದು ಎಂಕ ಟೈಮಿಂಗ್ಸ್ ಪೂರ ಸೆಟ್ ಹೊಡ್ತಾರೆ ರಾತ್ರಿ ಬೊಕ ಬತ್ತಂಡ ನಮ್ಮ ಊರ್ದಾಗ್ಲಿ ಬೊಕ ಟ್ರಾಸಿ ಪಾತಿರ್ವಿರು ಯಾನು ಬೆಳಂದೂರು ಹಿಡ್ದು ಕಾಲೇಜ್ ಹಿಡ್ದು ಬಂದಾಗನೇ ಅವ್ರವ್ರು ಲೇಟ್ ಆಪಿದ್ದಾನೆ ಯಾನು ಒಂಜಿ ಲಾಸ್ಟ್ ಇಯರ್ ಡಿಗ್ರೇಡ್ ಪೂರ ಲೀಡರ್ ಆತಿತ್ತೆ ಲೀಡರ್ನಾಗ್ಲಿ ತುಂಬತ್ತನ ದಾದ ಬಂದಿರತ್ತ ಸೊ ಐಕದು ಯಾನು ಒಂಚೂರು ಲೇಟ್ ಅದು ಬರೋಂದಿತ್ತೆ ಪಂಡ ಇಲ್ಲಡೆತ್ನ ಒಂಜಿ ಆಜರ ಇಂಚ ಆಬೇತಂಡೆ ಸೊ ಐಕೆ ದಾದನ ಮತ್ತೆ ಪನ್ನ ನಿಂತಿರು ಇಪ್ಪಡು ಮಲ್ಲೇಜ್ ಹಿಂಗೆ ಗೊತ್ತುಂಡ್ರಿ ಯಾನ್ ದಾದ ಮಂತೊಂದಿತ್ತನ ಯಾನ್ ಕಾಲೇಜ್ ಹೋದು ಯಾನ್ ಅಲ್ಪ ದಾದ ಮಂತೊಂದಿತ್ತೇನೆ ಹಿಂಗೆ ಗೊತ್ತು ಪ್ರಾಕ್ಟೀಸ್ ಪೂರ ಇಪ್ಪುಂಡದ ಕೆಲವು ಟೈಮ್ ಅಂಚ ಬೊಕ ಬಸ್ಸೆಲ್ಲ ಸರಿಗ ಟಿಪ್ಪುಜಿ ಅಂಚ ಬೊಕ ನಾನು ಮುಲ್ಪಡ್ದು ಬಂದಾಗ 9 ಗಂಟೆ ಅಂಡ ಬೊಕ ಐಕ್ಲ ಬನ್ನಿರ್ತು ಓಡು ಟೈಮ್ ಪೋಯ್ಲೇಕ ನೆಂಚ ಆಪುಂಡು ಅಂಚ ಬೊಕ ಒರಾನೆಲ ಆಯ್ತು ಬುರಿಯರ್ಲ ಆಪುಜಿ ಅಂಚ ಅಮ್ಮ ಗೊಪ್ಪಿ ಇಜ್ಜಂದೆ ಪೋಯರ್ಲ ಆಪುಜಿ ಬೊಕ ತಾತಲ ಬಂತಿದೆ ಪೋರ್ಚಿ ಅಮ್ಮನ ಪುಡ್ತುಂಡು ಬೊಕ ಅಮ್ಮ ಹೊರ್ತಿಪ್ಪುನದನ ಬೊಕ ಜಿಯರ್ದ ಮಲ್ಲ ಊಲ ಇಜ್ಜಿಂದ್ಲ ಅನಿಸುಂಡು ತೂಡು ಅದನ್ನ ಇಂಕ ಓನ್ ಬಿಸ್ನೆಸ್ ದಾಲ ಮನ್ಪೆರ ಮನಸ್ಸು ಇತ್ತೆ ಪೂರೆರ್ಲ ಬಿಸ್ನೆಸ್ ಇಂಕ ದುಂಬುಡ್ದೆ ಮನಸ್ಸೆ ಏನು ಮಾಯ್ಪು ಮಂತನಲ್ಲ ಅದಿಪ್ಪಡೆ ಏನ್ಲ ಅಕ್ಕಲ ಸುಮಾರು ಪಾತ್ರ ಇಂತ ದೇ ನಮ್ಮ ಓನ್ ಬಿಸ್ನೆಸ್ ಮನ್ಪಕ ನಮ್ಮ ಒಂಜಿ ಪರ್ಫೆಕ್ಟ್ ಎಂದು ಬುಡ್ಚಿ ತರಕಾರಿ ಮಾಯ್ಪು ಅವು ಒಂದು ಇಲ್ಲಡೆ ಹೋಮ್ ಮೇಡ್ ಐಟಮ್ಸನ್ನು ಮಾರ್ನ ಅಂಚ ಇಪ್ಪುಡು ಪಂಡು ಇಂತ ಅಪಾಗನೆ ಅಕ್ಕ ಒಂಜಿ ಡಿಗ್ರಿ ಪೊಂದಿತ್ತಲ್ಲ ನಾನು ಒಂಜಿ 9th ಇಂಚಿತ್ತೆ ಓನ್ ಬಿಸ್ನೆಸ್ ಮನ್ಪೊಡುಂದು ಬೊಕ್ಕ ಇತ್ತೆಲ ಮನಸ್ಸುಂಡು ಓನ್ ಬಿಸ್ನೆಸ್ ಮನ್ಪೊಡುಂದು ಐಕ್ ಕಾಸು ಓಡತ ಸೊ ಕಾಸು ಇಜ್ಜಂದೆ ಉಲ ಆಪುಜಿ ತೂಡು ದಾದ ಮತ್ತು ಆಪುಂಡು ಬಂದು ದೇವರು ಎಂಚ ಕೊನೊಪ್ಪೇರ ಎಂಚ ಪೋಪುನ ಸೊ ಯಾಲ ಎನ್ನ 100% ಕೊಡ್ತು ಟ್ರೈ ಮನ್ಪೆ ದಯ ಬಂಡ ನಮ್ಮ ಇತ್ತಲೆಗನ ಇತ್ತಂಡ ನಮ್ಮನ್ನು ಪುರೆರ್ಲ ಚಲ್ಲು ಮನ್ಪನಕ್ಲೇಪುನ ಒಂಚೂರು ಬಂಗಾಡ್ಲ ಅರಳುಂಡ ಅಂಡ ಬಂಗಾಡ್ಲ ಒಂಚೂರು ಮಿತ್ತು ಬತ್ತನ ಉಂಡದ ಈಗ ಕೊಂಚ ವ್ಯಾಲ್ಯೂ ಇಪ್ಪುಂಡು ಈ ಜಂಡ ದಾದಾನ ಪನ್ಪೇರು ಅಂಚ ಗೈಸ್ ತುಗ ದಾದ ಪುರ ಆಪುಂಡು ಮಸ್ತ್ ಖುಷಿ ಅಂಡು ಎಂತ ದಾದಿಪ್ಪು 4 ಮೆಸೇಜ್ ಇತ್ತುಂಡು ಮೇಲ್ ರೀಲ್ಸ್ ಆದಿಪ್ಪು ಅಂದು ಹೊತ್ತು ಏತು ನಾಗ ಮೆಸೇಜ್ ಮಸ್ತ್ ಖುಷಿ ಅಂಡು ಇಂಕ್ ಥ್ಯಾಂಕ್ ಯು ಅಂಚ ಅಲ್ಲ ಗಾಯ್ಸ್ ಮಧ್ಯಾಹ್ನ ವನಸು ಪೂರ ಅಂಡು ಒಂಚೂರು ಜೆತ್ತ ಒಂಚೂರು ಗುಸ್ತಿ ಎತ್ತ ಇದೇ ತೋಟ ಹೋದು ಏನೋ ಮೊಬೈಲ್ ಚಾರ್ಜ್ ಇರ್ದು ಹೋದಿತ್ತೆ ಅಂಚ ಕಿರ್ಮುಂಡು ತೋಟ ಪುಂಡ ಉಮಿಲ್ ಮತ್ತೆ ತುಚ್ಚಿದ್ದು ಅಂಚ ತೋಟ ಪುರ ಹೋದ್ವತ್ನ ಬೊಕ್ಕ ಅಪ್ಪನೆರ್ಕ ಪುರ ಹೋದ್ವತ್ನ ಅಂಚ ಬನ್ನಾಗ ಪೇರಡ ಕೊಯ್ಯೋ ಒಂದತ್ತೆ ಬೊಕ್ಕ ಕುಕ್ಕು ಗಾಯಿ ಕುಕ್ಕು ಗೋಡೆ 2ನೇ ವೇಳ್ದ ಬಜ್ಜಿ ಇದ್ದಿತ್ತು ನಾಂಡೆದ ಅಂಚ ಕೊಡೆತ್ತು ಮುರಾಣಿ 2ನೇ ವೇಳ್ದ ಬಜ್ಜಿ ಇತ್ನ ಅಂಚ ಕುಕ್ಕು ಅನ್ನೆ ದೆತ್ತು ಮಾಡಿದಿತ್ತರಿಗೆ ಅಂಚ ಉಪ್ಪುಳಿ ಸುಟ್ಟಿತ್ತು ಜೊತೆ ಪೇರಲ ಕೊಯ್ಯೊಂದತ್ತೆ ಯಾನೇನು ಸುದೇವರಿಗೆ ಪೋಡು ನೆಂತನ ಒಂಜಿ ಪರ್ದಂದ ಅಮ್ಮಗ ಲೋಕಲ್ ಪಂಜ ಕಡವ ಮುಂಚಿ ಕೊಂಚ 1 ಗಂಟೆ ಪೋದು ಬರ್ಪುಲೇಕ ಪಂಡ 1 ಗಂಟೆ ಪಾರ 1 ಗಂಟೆ ಬರಿಯರ್ ಇಪ್ಪುಲೇಕ ಒಲ್ಲಂಟ ಬೇಲೆ ಇತ್ತನ ಪಲ್ಲೆ ಒಂಚೂರು ಎಡ್ಡೆ ಬೇಲೆ ಬಜ್ಜಿಂದು ಅಂಚ ಮುಳ್ಳು ಉಂಡು ಲಾಡ್ಜ್ ಪೂರ ಇಂಕ ಊರ್ದಕ್ಲ ಒಂಥರ ಮನ್ಪೇರಿಂದ ಅಪ್ಪ ನಿಂಕ ಐಟ ರಿಸೆಪ್ಷನಿಸ್ಟ್ ಅದಲ್ಲ ಇಪ್ಪುಲಿ ಎಡೆಡೆ ಲಾಡ್ಜಸ್ ಪೂರ ಉಂಡು ಪಂಡ ಮಸ್ತ್ ಪುದರ್ ಪೋಯ್ನ ಮತ ಅಂಚ ಇಂಕ ಇಡ್ತು ಇಂಕ ವೆತ್ತದಾಯ್ತಲ್ಲ ವರ್ಕ್ ಮನ್ಪೇರ ಇಷ್ಟ ಅಂಚ ಗೈಸ್ ಅಂಚ ಪೇರಲ ಒಂದು ತಿಕ್ಕಂಡು ಸುಮಾರು ಸಮಯ ಉಂಡು ಪೇರಲ ತಿನ್ನಂದೆ ಪಂಡ ಮಂಗೇರು ಬತ್ತಂಡ ದೀಡು ಜೋಯಿನ್ಲ ಸುದೇವರಿಕ ಪೋಡು ನಿಂತನ ಸುದೇವರಿಕ್ಲ ಪಾರ ಜಮಾಂಡೇರ್ ನಾ ಎಲ್ಲ ಪೋಯಿ ಕತ್ತಲೆ ಒಂದು ಹತ್ತಂಡ ಅವರ ತೋಟ ಬೋದು ವರ್ಕಂದು ಬೊಳೆಕ್ಕರು ಎಲ್ಲ ಒಂಜೊಂದು ಅಜ್ಜಿಲ ಪಾರುಂಡು ಅಂಚ ಅಕ್ಕಲ ವರ್ಪಲ ದಾದ ಗೊತ್ತುಜಿ ಕಟ್ಟೋರ ಕೇಂದ್ರ ಪೋಯ ಒಂದು ತೂಡು ದಾದ ಮನ್ಪನ ಬಂದೆ ಅಂಚ ಪುರ ಕತೆ ಗೈಸ್ ಭಾರಿ ಶೆಕೆ ಹೊಂದಿದ್ದು ಈಗ ಫ್ಯಾನ್ ಬರ್ದು ಮುಂದಿನ ಇಲ್ಲಡಿ ಪುಂಡ ಯಾನ್ನ ಎಂಚಿನಲ್ಲ ಮನ್ಪೊಲಿ ಹಾಂ ಆಯ್ಕೆ ಅಡಿ ವಾಟ ಐಪದ ಮತ್ತೆ ಲಾಗ್ ಮಾಡ್ಕೊಡು ಪೂರ ಪಲ್ಲೆ ಅಲ್ಲ ಮಲ್ಪೆ ಎಂಚಿನ ಮನ್ಪುಡು ಎಂಕ ಅನತ್ರ ಅನ್ಪ
ಹೌದಾ ಇಲ್ಲ ಅಂತ ಟೈಮ ಸೂಪರ್ ಆಗ್ಬೋದು ಒಂದು ಪೇಟೆಗೆ ಈಗ ಕಾಸ್ಟ್ಲಿ ಆಯ್ತಾ ಒಂಜಿ ಕಟ್ ಮಂತ್ ಕೊರೊಂಡನೆ ಸುಮಾರು 14 ರೂಪಾಯಿ ಅದನ್ನೊಂದು 4,50 ಸೊ ದಾಲ ಕಂಟೆಂಟ್ ಇಜ್ಜಂಡ ಇದಕ್ಕೋಸ್ಕರ ದಿನಕ್ಕೆ ಶೇರ್ ತಗೊಳತ್ತೆ ರಾಣಿರ್ದಕ್ಕ ನಿಮ್ಮಂತೊಂದಿಲ್ಲ ಯಾನು ಅಜ್ಜಿಲ ಬೋದಿತ್ತೆ ಅಜ್ಜಿಲಕ್ಕೆ ಹೋದು ರಬ್ಬರ್ದ ಕಣಕ್ಕೆ ಪುರ ಒಂಜಿ ಲೋಡು ಸಿಗಪನ ಫ್ಯಾಕ್ಟ್ರಿ ಪತ್ತಾತ್ನ ಗ್ಯಾಸ್ ದಿಕ್ಕು ಜೊತೆ ಕೆಜ್ಜನೆಗಳ ಕಣಕ್ಕೆ ಆಡಿತ್ತು ಒಂಜಿ ಲೋಡು ಕೊಂದತ್ತದ ಅಂಚೆ ಯಾನ ಮರಣಿ ಒಂಜೆರ ದಿನ ಬೇಲೆ ಬೋದಿತ್ತೆ ಅಲ್ಪ ಬೀದಿ ಗುಡ್ಡೆಡು ಒಂದು ತಬೇರ್ರದು ಜಂಡ ಮಣ್ಣದಡಿಕೆ ಪಾಡುವ ಬಂದಿತ್ತೇವೆ ಅಂಚೆ ಯಾನ ಬೋದ್ದು ತಬೇರ್ದು ಬುಕ್ಕ ಲೋಡ್ ಮಂತೊಂದು ಬತ್ತದು ಚಿಕ್ಕಿನಾಗಲಿ ಪುರ ಸೇರ್ದಿತ್ತೇವೆ ಅಂಚೆ ನೀವು ದುಡ್ಡು ಮಸ್ತ್ ಕೊಯ್ಯೋಡು ಒಂದೇ ಈ ಪರ್ಪಸ್ ಬರೀ ಎಂತಿದೆ ಅದಂತ ಲಾಗ್ ನೋಡ್ಬೆ കൈക്കുഞ്ഞാത്ത് പൂണ്ടു ബാ മീനാച്ചി പോന്നടപ്പ്